ತುಳು ಬಾಂಧವರಿಗ್ ಎನ್ನ ಮೋಕೆದ ಎಡ್ಡೆಪ್ಪು. ತುಳುಗೇನದ ಗೊಂಚಿಲ್ದ ಇನಿತ ಎಗ್ಗೆಡ್ ತಂಕದ ಬಿರುವ ಬೀರೆರ್ ಕಾಂತಬಾರೆ ಬೂದಬಾರೆ ಈ ಅಮರ್ ಬೀರೆರ್ನ ಮೆಯ್ಕೊಕ್ಕೆರ್ನ ಕತೆ ಕೇನುಗ. ಮುಲ್ಕಿ ಸೀಮೆದ ಸಾಮಂತ ಅರಸುಲೆನ ತಂಗಡಿ ಪುಲ್ಲ ಪೆರ್ಗಡಿನ್ ಉಳ್ಳೋಡಿ ಪೆರ್ಗಡೆ ಚಂದ್ರಾಯ ಬಲ್ಲಾಲೆರೆಗ್ ಮದ್ಮೆ ಮಲ್ತ್ ಕೊರ್ತೆರ್. ಎರಮನೆಟ್ ಪೇರ್ಡ್ ಉಂಡುದು ಅಲೆಟ್ ಕೈ ದೆಕ್ಕುನ ರಾಣಿ ಪುಲ್ಲ ಪೆರ್ಗಡಿಗ್ ಸೊತ್ತು ಸುಗೊಟು ವಾ ಕೊರತೆಲ ಇತ್ತುಜಿ. ಗ್ರಾಮ ಮಾಗಣಲೆಡ್ ಆಸ್ತಿ ಬದುಕು, ಒಕ್ಕೆಲ್ ಸಕ್ಕೆಲ್, ಗುತ್ತು ಬರ್ಕೆಲು, ಎರಮನೆಟ್ ಪದ್ದೆಯಿ ಬಂಗಾರ್, ಕೈಕೊಂಜಿ ಕಾರುಗೊಂಜಿ ಚಾಕ್ರಿದ ಪೊಣ್ಣಾಣ್ ಒಯ್ಕ್ಲಾ ಕಮ್ಮಿ ಇತ್ತುಜಿ. ಆತ್ ಇತ್ತ್ಂಡಲ ಸಂತಾನ ಕೊಡ್ಯಂದಿನ ಎತೆ ಮಾತ್ರ ದಿನೋರ್ದು ದಿನ ಹೆಚ್ಚೊಂದೇ ಇತ್ತ್ಂಡ್. ಇಂಚ ಉಪ್ಪನಗ ಒಂಜಿ ದಿನ ಎರಮನೆಕ್ ಬುಲೆ ಕಾಣಿಕೆ ಕೊಣತಿನ ಒಕ್ಕೆಲ್ದ ಮಂಜಣ್ಣೆ ಕದ್ರ ದೇವೆರೆಗ್ ಪುಂಡಿ ಪಣವು ಪರಕೆ ಪಾಡ್ಲೆ ಅಪ್ಪೆರೆ ಪಂಡ್ದ್ ಪಣ್ಪೆ. ಅಂದಾಯಿ ಪಾತೆರಂದ್ ಒತ್ತೊನ್ನ ಪೆರ್ಗಡ್ತಿ ಎರಮನೆತ ತೊಲಸಿ ಕಟ್ಟೆದ ಎದುರುಂತುದು ಕದ್ರ ದೇವೆರೆಗೊಂಜಿ ಪರಕೆ ತುಂಬಿಯೆರ್. ದಿನಮಾನ ತೂದು ಬಂಗಾರಿನ ಬಾಲೆ ಬೊಲ್ಲಿ ತೊಟ್ಟಿಲ್ದ ಪರಕೆನ್ ದಂಡಿಗೆಡ್ ದೀವೊಂದು ಕದ್ರ ಮಂಜುನಾಥ ದೇವೆರ್ನ ತಾನೊಗು ಪಿದಡಿಯೆರ್. ಪಾವಂಜೆ ದಾಂಟ್ದ್ ಕಜೆರಿ ಬೈಲದಂಚಿ ಪೆರ್ಗಡ್ತಿನ ದಂಡ್ ಸಾಗೊಂದುಪ್ಪುನಗ ಬೈಲ್ಡ್ ಎಡ್ಮೆದ ಬುಲೆ ಕಾತೊಂದು ಪಕ್ಕಿದೇರೊಂದುತ್ತಿನ ಏಲ್ ಏಲರ ಪಿರಯದ ಪೊಣ್ಣು ಮಗಲೊರ್ತಿ ದಂಡಿಗೆಗ್ ಅಡ್ಡ ಬರ್ಪೊಲು. ದಂಡಿಗೆ ತುಮ್ಮೊಂದು ಬರ್ಪಿನ ಮಾನಿಲು ಎಡ್ಮೆ ದೊಂಕಿಯೆರ್ ಪಂಡ್ದ್ ನೆರ್ರೆಗ್ ಸುರು ಮಲ್ಪುವೊಲು. ದಾನೆಯ ಕಂಡೊನು ದೊಂಕೊಂದು ಪೋಪರ್ ನಿಕಲೆಗ್ ಕಣ್ಣ್ಡ್ ಕಣ್ಣಿಜ್ಜಾ ಪಂಡ್ದ್ ಸಟ ಸಟ ನೆರಿಯೊಲು. ದಂಡಿಗೆದ ಉಲಾಯಿದ ಪೆರ್ಗಡ್ತಿ ಏರವು ಪಂಡ್ದ್ ನಿಲ್ಕುವೆರ್. ತೋತ ಕುಕ್ಕುದಾತ್ ಉದ್ದ ತೋರದ ಲಕ್ಷಣದ ಪೊಣ್ಣು ದಂಡಿಗೆಡ್ ಜತ್ತ್ದ್ ಎದುರು ಬತ್ತ್ ಕೇನುವೆರ್ ಏರ್ದೆ ಬಾಲೆ ಈ? ಏರಾಂಡ ದಾನೆ ಇರೆಗ್? ತಾದಿಡ್ ಪೋಪಿನಕಲೆಗ್ ಎರುತ್ತ ಕಿರಯದಾಯೆ? ಎಂಕಲ್ನ ಎಡ್ಮೆದ ಕಂಡ ದೊಂಕಿಯರತೆ? ಜೋರ್ ಮಲ್ಪುವೊಲು. ಪೆರ್ಗಡ್ತಿ ಮುಗುರು ತೆಲ್ತ್ ಕೇನುವೆರ್. ಬಾಲೆ ಒಂಜಿ ಸವಾಲ್ ಕೇನುವೆ. ಎಡ್ಮೆಡ್ ಏಲರೆ ಪೋಂಡ ಐತ ಎಣ್ಣೆ ಓಲುಂಡು? ಆ ಪೊಣ್ಣು ಬಾಲೆ ಐಕ್ ಪೋಡಂದೆ ಎದುರು ಸವಾಲ್ ಪಾಡುವೊಲು. ಇರೆನಪ್ಪೆ ಪೊಂಜೋವು ಆವೊಡ್ದೊಂಬು ಈರ್ ಓಲು? ಪೆರ್ಗಡ್ತಿ ಜೋರು ತೆಲ್ಪುವೆರ್. ಅಪಗ ಯಾನ್ ಅಪ್ಪೆರ್ನ ಬಲತ ತೊಡೆಟ್ ಇತ್ತೆ, ಅಮ್ಮೆರ್ನ ಎಡತ ತೊಡೆಟ್ ಇತ್ತೆ ಅಂದ್ ಪಂಡೆರ್. ಅಂಚಾಂಡ ಕೇನ್ಲೆ, ಎಡ್ಮೆಡ್ ಏಲರೆ ತಾಲ್ನಗ ಎಣ್ಣೆ ಐತ ಬೇರುಡುಂಡು ಅಂದ್ ಪಣ್ಪೊಲು. ವಾಮ್ಮ ನಿನ್ನ ಬಿರ್ಸಾದಿಗೆನ ಬಾಲೆ ಪಂಡ್ದ್ ಪೆರ್ಗಡ್ತಿ ಮೂಂಕುದ ಮಿತ್ತ್ ಬಿರೆಲ್ ದೀಯೆರ್. ಈತ್ ಮಾತ ಆನಗ ಒರ್ಕುಡ್ದು ತಾರೆಡ್ದ್ ತಾರೆದ ಕೊಡಿಡ್ದ್ ಜತ್ತ್ದ್ ಬಿರುವ ಮಾನಿಲು ಬತ್ತ್ದ್ ಸೇರಿಯೆರ್. ಆ ಪೊಣ್ಣು ಬಾಲೆ ಕಜೆರಿ ಬೈಲ್ದ ಬಿರುವೆರ್ನ ಬಾಲೆ ಆಚು ಪಂಡ್ದ್ ಪಂಡೆರ್. ಅಪ್ಪೆ ಅಮ್ಮೆ ದಾಂತಿನ ಬಾಲೆನ್ ನಲ್ವೆರ್ ತಮ್ಮಲಾಡ್ಲು ತಾಂಕೊಂದುಲ್ಲೆರ್ ಪಂಡ್ದ್ ಪಣ್ಪೆರ್. ಪಿರ ಬನ್ನಗ ಬತ್ತ್ದ್ ಅಕಲ್ಡ ಪಾತೆರುವೆ ಪಂಡ್ದ್ ಪೆರ್ಗಡ್ದಿ ದಂಡ್ ಮಿತ್ತಾವೆರ್. ಕದ್ರ ದೇವೆರೆಗ್ ಪರಕೆ ಸಂದಾದ್ ಪಿರ ಬನ್ನಗ ಕಜೆರಿ ಸಾನೊಗು ಬತ್ತೆರ್. ಯಾನ್ ಜೋಕುಲು ದಾಂತಿನಾಲ್. ನಿಕಲ್ನ ಆಚುನು ಎಂಕಲ್ನ ಎರಮನೆಕ್ ಲೆತೊಂದು ಪೋದು ಅಪ್ಪೆ ಆದ್ ತಾಂಕುವೆ. ಎಂಕಲ್ನೊಟ್ಟುಗು ಬಾಲೆನ್ ಕಡಪುಡ್ಲೆ ಇಂದ್ ಕೇನುವೆರ್. ಆಚುನ ತಮ್ಮಲಾಡ್ಲು ಆವೂಂದು ಪಣ್ಪೆರ್. ಅಂಚ ಪೆರ್ಗಡ್ದಿ ಬಾಲೆ ಆಚುನು ಲೆತೊಂದು ಬತ್ತೆರ್. ಆಚುಗು ಬೆರಿಸಾಯ ಆದ್ ಕಜೇರಿ ಜುಮಾದಿ ದೈವಲ ಬತ್ತ್ದ್ ತಿರ್ತಗುಡ್ಡೆಡ್ ನೆಲೆ ಆಂಡ್ಗೆ. ಪೆರ್ಗಡ್ತಿನ ತಾಂಕನೆದ ಮಗಲಾದ್ ಬುಲೆಯಿನ ಆಚುನು ಪಿರಯ ಬನ್ನಗ ಒಕ್ಕೆಲ್ದ ಕುಂದಾಯ ಬಾರೆ ಅಂದ್ ಪಣ್ಪಿನ ಬಿರುವಗ್ ಮದ್ಮೆ ಮಲ್ತ್ ಕೊರ್ಪೆರ್. ಒಂಜಿ ದಿನ ಪೆರ್ಗಡ್ದಿ ಒಕ್ಕೆಲ್ದ ಕಂಡ ಸಾಗೋಳಿ ತೂಪರ್ಕೆ ಮಲ್ಪುಗಂದ್ ಆಚುನು ಒಪ್ಪ ಕೂಡಾವೊಂದು ಕೊಲ್ಲೂರ ಬರ್ಕೆದ ಗುಡ್ಡೆಡೆ ನಡೆತೆರ್. ಜೊಂಬು ನೆತ್ತಿಗೇರ್ನಗ ಪೊಣ್ಣು ಆಚು ತರೆ ತಿರ್ಗ್ದ್ ಬೂರುವೊಲು. ಪೆರ್ಗಡ್ದಿ ನೀರ್ದ ಅಸರ್ ಒಲ್ಪಾಂಡಲ ಉಂಡಾ ಪಂಡ್ ತೂನಗ ಆಚುನ ಸೊಂಟದ ಗೆಜ್ಜತ್ತಿ ಆತ್ ದೂರೊಗು ರಟ್ದ್ ನೆಲಕ್ ಕಂತ್ದ್ಂಡ್. ಅಲ್ಪನೆ ನೀರ್ ಸೆಲೆ ರಟ್ದ್ಂಡ್. ಪೆರ್ಗಡ್ದಿ ಪಾರ್ ಪೋದು ಆ ನೀರ್ನ್ ಕೊನತ್ದ್ ಆಚುಗು ತಲಿಪುವೆರ್, ದೊಂಡೆಗ್ ಸೋಂಕಾವೆರ್. ಆನಿದ ಇರ್ಲ್ಡ್ ಜೆತ್ತಿನ ಆಚುಗು ಸುರುವಾಂಡ್ ಬಂಜಿಡ್ ಸಂಕಡ. ಪೆರ್ಗಡ್ತಿನ ಕನೊಟು ಕದ್ರದ ದೇವೆರ್ ತೋಜಿಯೆರ್. ಪೋಡ್ಯಡೆ ಪೆರ್ಗಡ್ತಿಯೇ, ರಸಮಯಂದ ಗುವೆಲ್ದ ನೀರ್ ಆಚುನ ಬಂಜಿಡ್ ಉಂತುದುಂಡು. ಅಮರ್ ಬಾಲೆಲು ಅಲ್ನ ಗರ್ಭೊಡು ಉದಿಪುವ. ಎನ್ನ ಶಕ್ತಿ ಕೂಡಾವೆ. ಆ ಬಾಲೆಲು ಸೀಮೆನ್ ಬೆಳಗಾವ ಪಂಡ್ದ್ ಪಣ್ಪೆರ್. ಪೆರ್ಗಡ್ತಿನ ಸಂತೊಸೊಗು ಓಡಿ ಇಜ್ಜಿ. ಎರಮನೆಟ್ ಉಲ್ಲಾಸ ಉರ್ಕುಂಡು. ಬಂಜಿನಾಲ್ ಆಚುಗು ತಿಂಗೊಲು ದಿಂಜಿದ್ ಬಯಕೆ ಸನ್ನಾಯ ಆಂಡ್. ಬಯಕೆದ ತಮ್ಮನ ಆದ್ ಅಪ್ಪೆಲ್ಲಗ್ ಪೋಪಿನ ಸಾದಿಡೆ ಕೊಲ್ಲೂರ ಬರ್ಕೆದಲ್ಪ ತಾಕಟೆ ಮರತಲ್ಪ ಮುಟ್ಟನಗ ಆಚುಗು ಉಲ ಉಲ ಬೇನೆ ದಿಂಜಿಂಡ್. ಗುಡ್ಡೆದಿಲ್ಲಡ್ ಅಮರು ಜೋಕುಲೆಗ್ ಜನ್ಮ ಕೊರಿಯೊಲು. ಬಾಲೆಲೆನ್ ಆಚು ತಾಕಟೆದ ಗೆಲ್ಲ್ಗ್ ಸೆರಂಗ್ ಕಟ್ಟ್ದ್ ತೊಟ್ಟುಲು ತೂಂಕಾದ್ ಮಾನಾಯೆರ್. ವಿಷಯ ತೆರಿನ ಪೆರ್ಗಡ್ದಿ ಪಾರೊಂದು ಬತ್ತೆರ್. ಪೆರ್ಗಡ್ದಿನ ಮೋನೆ ತೂಯಿನ ಆಜಿ ಮೂಜೆ ಗಳಿಗೆಡ್ ಆಚು ಕಾಯ ಬುಡ್ದು ಕೈಲಾಸ ಸೇರಿಯೊಲು. ಅಮರ್ ಜೋಕುಲೆನ್ ಪೆರ್ಗಡ್ತಿ ತರ್ಕೊಂದು ಎರಮನೆಗ್ ಪತೊಂದು ಬತ್ತೆರ್. ಆ ಅಮರ್ ಜೋಕುಲೆಗ್ ಕಾಂತಬಾರೆ ಬೂದಬಾರೆ ಪಂಡ್ದ್ ಪುದರ್ ದೀಯೆರ್. ಬಂದುಲೆ ಅಮರ್ ಬಿರುವೆರ್ನ ತಂಕದ ಕತೆನ್ ರಡ್ಡನೇ ಎಗ್ಗೆಡ್ ಮುಂದುವರಿಪುಗ. ಸೊಲ್ಮೆಲು ಬಂದುಲೆ.